Hey guys, welcome back to my new vlog. ಮಾತಿರ್ಲಿಂಚ ಸೌಖ್ಯ ಅಲ್ಲ, ನಮ್ಮಲ್ಲ ಸೌಖ್ಯ ಉಲ್ಲ. ಒಂದು ದಾದ ವ್ಲಾಗ್ ಬಂದಿಕ್ಲ ಆಲ್ರೆಡಿ ತಮಿಳ್ ತೂಯರ್. ನಮ್ಮನ ಊರು ಡೈಲಂಚಿನ ಕೆಸರು ಗದ್ದಿದ ವ್ಲಾಗ್ ಒಂದು ಕಂಪ್ಲೀಟ್ ವ್ಲಾಗ್ ಉಂಡು. ನೈಟ್ ತೂಲೆ ತೂದು ಲೈಕ್, ಶೇರ್, ಕಮೆಂಟ್ ಬೊಕ್ಕ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಜಿ. ಜಾಸ್ತಿ ಕೆಸರತ್ತೆ ದಾಲ. ವನಸ್ಸು, ನಮ್ಮ ವನಸ್ಸು. ವೈಟ್. ವೈಟ್ ಕೊಡ್ಬೇಕು. ಕ್ಯಾಬೇಜ್. ವನಸ ಅದು ಖಂಡದೊಡೆ ಫೋನ್ ಗಾಯ್ಸ್, ಖಂಡದೊಡೆ ಮತ್ತೆ ಹೋಗಿಚ್ಚಿ. ಬಾಬು ಸಹ ಒಂದು ರೆಡಿ ಆತೆ ಹೊರ ಜರ್ತು ನಮ್ ಟೈಮ್ ಸಾಕತ್ತೆ. ದೇವಣ್ಣ ಅವನೇ ಉದಾರ ಬಂತ ಬರಲೆ ಅವನೇ ಮನ್ ಶವರ್ ಉಂಟು ಮೀಯಾರೆ. ಮಣ್ಣು ಇತ್ತು. ಮನ್ಪೆಗೆ. ಮಣ್ಣು ಇತ್ತಾ? ಹಾ, ಒಂದೇ ಮಣ್ಣು ಇತ್ತು. ಪಂಚ. ಹಾ, ಎರಡನೇ ರೌಂಡ್. ಹಾ, ರೆಡಿ. ರೆಡಿಯಾ? ರೆಡಿ. ಈ ಕೆಸರ್ದ ಕಂಡಡು ನಿಧಿ ಉಂಡು, ಒಂಜರ ಪವನ್ ಉಂಡು, ಒಂಜರ ಪವನ್ ಕಂಡಡು ಉಂಡು, ಕಂಡಡು. ಮೆಲ್ಲ ಮೆಲ್ಲ ದಾರುಡು ತೆಗಿ, ನೀರುಡು ಎಪ್ಪ ಐತೆ. ಹಾ. ನಿಧಿ ನಾಡ್ಲೆ ಒಂಜರೆ ಪವನ್ ಬಂಗಾರಿ ಆಲೋಚನೆ ಮನ್ಪುಲೆ ವರ ಕಂಡ ಬಸಲಿಟ್ಟು ಕೊಳ್ಳುದು ಆಲೋಚನೆ ಮನ್ಪುಲೆ ಇದ್ಲು ಪೊಕ್ಕ ನಿಕ್ಲೆಗ್ ಓಡ್ನ ನಾಡ್ಲಿ 1.5 ಲಕ್ಷ ರೂಪಾಯಿ, 1 ಲಕ್ಷ ಅಲ್ಪ ಸಾವಿರ ರೂಪಾಯಿ ಆಗುದು. ಮೂಜಿ ಮಣ್ಣು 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 ಇತ್ತು. ಹಾ, ಮಣ್ಣು ಇತ್ತು. ಓಕೆ. ಹಾ, ನಮಂಜಿ ಆಂಜೋಕ್ಲೆಗ್ ಬೇಕಂಡ ಬೀರ ಊಪುನೆ. ನನ್ನ ಆಚೆರ್ದ ಬಾತ್. ರೆಡಿಯಾ? ರೆಡಿಯಾ? ಹಾ, ಸರಿ. ಆರೆಗಳ ಬಾರಿ ಮಲ್ಲ ಧನ್ಯವಾದ. ಧನ್ಯವಾದಗಳು. ಅಂಚನೆ ಕಂಡೋಣ ಬರ್ತಾರೆ ತನಕ್ಕೆ. ಕಂಡೋಣ ಗೊಬ್ಬರ ಬರ್ತೀನಿ. ಅಂದ್ರೆ ಎನಿಕ. ಉದಾರು ಉದಾರ ಎಂತ? ಬಲೆ ಬಲೆ ಅಡರೆ ಉದಾರೆ ನೀಸ್ಮ. ಹಾ. ನೀಸ್ಮ. ಭೀಷ್ಮ. ಹಾ, ಓಕೆ. ಹಿಂಜಾಡು ಹಿಂಜಾಡು, ಬೇಗ ಹಿಂಜಾಡು. ಸಾರ್ವಜನಿಕರ ಮತ್ತೆ ಪಾನಗಳ ಸ್ಪರ್ಧೆ. ಇದು ತಾನೇ ಬನ್ನಿ ಬಸ್. ಇದು ಒಂದು. ಸ್ಪರ್ಧೆ ಸಾರ್ವಜನಿಕ ಪೊಂಜನಕ್ಲೆಗ್ ಜೋಕ್ಲೆ ನಕ್ಲೆ ಲೆತ್ತೊಂದು ಬರುಡು. ಜೋಕ್ಲು ಇಜ್ಜಾಮ್ ನಕ್ಲು. ಜೋಕ್ಲಿ ಇದ್ದಾನಕ್ಲೆ ಲೆತ್ತೊಂಡಾಂಡಿ. ಒಂಜನಕ್ಲಿಗ. ಫಸ್ಟ್ ನೀರು ದಿನ ಅವನು ಹಿಡಿತೆ. ಭವ್ಯ ಕೋಡಿಚಾಲು, ನವ್ಯ, ನವ್ಯ ಕೋಡಿಚಾಲು. ನವ್ಯ ಕೋಡ್ಚಲ. ಫಸ್ಟ್. First, second. Music ಉಂಡದ. ಬಲ. ಬಾರಿ ಸೋಕುದ ಮಾತಾಡ ಪ್ರೋತ್ಸಾಹ ಬರ್ಬಿಡಿ. ಬಾರಿ. ಒಂಜಿ ಫಸ್ಟ್ ಪ್ರೈಸ್. ಮುನ್ನ ಮುನ್ನಾಗಿ. ಫಸ್ಟ್ ಸಮಯ. ಇಲ್ಲೇ ಬಗ್ಗೆ ಅಲ್ಲ. Ready, get ready. ಬರ್ತಾನೆ ಮೂರು ಜನ. Up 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 up. ನಮಗೆ ಬೊಕ್ಕನೆ ಹರಿಸಿ. ಮೂರು ಜನ ಬರಲ್ಲ, ಮೂರು ಜನ ಬರಲ್ಲ ಅವನು. ಬೊಕ್ಕನೆ ಹರಿಸಿ ಹಾಗೆ. Name please. Sujan. Harish, Harish Sujan ಬಳ. ಎಗಲ ಮೂಜಿ ಪತ್ತೊಂಡ ಬಾಕಿದ ಬುಡ್ಲಿ. Ready. Get ready. Ready. Ready captain. Up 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 up. ಬಿಡಪ್ಪ. ಯಾ. ಹರಿಸನ ಮಗಿ. ಸುಜನ್. ಸೃಜನ್. ಹೋಗ. ಹರಿಸ ಕಲಿಗುತ್ತು. ಸುಜನ್, ಸುಜಿತ್. ಸುಜಿತ್, ಸುಜಿತ್. Get ready. Ready. Get ready. ಸಾರ್ವಜನಿಕ ಕೂಟ ಓಟ ಮರಡು ಸಾರ್ವಜನಿಕ ಕೂಟ ಓಟ ಕಮಾನ್ ಸ್ಟೇಜಿಗೆ ಬೆತ್ತನ ಮರೈತಿ ಅಲ್ಲಿನ Hey guys. ದಿಹಾಲೆ ಹಾಯ್ ಹಾಕಲ್ಲ ಹಾಯ್ ಹಾಕಿ hi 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 ಹಾಕದ ಹಾಯ್ ಜೋಚಂದಿದ್ದೆ ಹಾಯ್ ಆತ್ಮೀಯರೇ, ಕಾಸರಗೋಡು ಜಿಲ್ಲೆಯ ಬೈವಳಿಗೆ ಗ್ರಾಮ ಪಂಚಾಯತ್ಗಳ ಮಟ್ಟದ ವೀರ ಹಾಯ್ ಮಾಡ್ತೀನಿ ವೀರ ಹಾಯ್ ಹಾಗೂ ಯುವಕರ ಒಗ್ಗಟ್ಟಿನ ಫಲವಾಗಿ ವೀರಕೇಶ ರಕ್ಕಸ ಮರ ಬರ್ಸ ಕೊಡೆ ಬತ್ತಿಂಡ ಅಂಬಿ നടത്തുന്നുണ്ട്. ആഹാ, ಮಂತೊಂದುಳ್ಳರು ಭವ್ಯ ಟೀಮ್ ಅಂಚಿನ ಎದುರುದ ಟೀಮ್ ನಳಿನಿ ಪೆರುವಡಿದಾರು ಎಂಕಲ ಕಂಬಿ ಚಾಮರ್ಮಾನಲಿಟ್ಟು. ಆಹಾ, team direct final. ಓಹೋ, ಸೋತನಗ್ಲೆ ಕೊಂಚ ಮ್ಯಾಚ್ ಉಂಟು. ಸೋತನಕ್ಲೆಗಳ ಒಂಜಿ ಅವಕಾಶ ಉಂಡು. ಆವಡೆ ನನತ್ತ ಸ್ಪರ್ಧೆ ಅಷ್ಟ ಜಗ್ಗಾಟದ ಶಕ್ತಿಲ ಯುಕ್ತಿಲ ಉಪಯೋಗದ ಪುಣಂಚಿನ ಒಂಜಿ ಸ್ಪರ್ಧೆ. ಅವಳು ಬಲ್ಲೆ ಬಿಡಂತ ದೂರ ಅಂತಲೇ ಕಲ್ಲು ಇಕ್ಕಿನ ಹೆಸರದ ಕಂಡುಡು ಬಲ್ಲು ಒಯ್ಪುಣಿಂಚಾದು ತೋಜಿಪಾವಂದುಲ್ಲೇರೆ. ನಳಿನಿ ಟೀಮ್ ಪೆರುವೋಡಿ ಅಂಚನೆ ಭವ್ಯ ಟೀಮ್ ಬೆರಿಪದೋ. ಅಣ್ಣ ರೆಡಿ ಆಯ್ತಾ ಕ್ಯಾಪ್ಟನ್? ಆತುಜೆ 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 ಬಲ್ಲು ಒಯ್ಪುಣಕ್ಲೆ ಕೆಬಿಗೊಲ್ಲೆಂಚೂರು ಆತುಜೆ ಉಂಡು. ಒಂಜಿ ಕಾಯಿನ್ ನೋಡು. ಬರ್ಸಾಗ ಇಂಚಿ ಪಾರ್ಬತ್ ಕೂಟದ್ರಲ್ಲಿ ಬರ್ಸ ಫೋನ್ ದೀಪುಲೆ. ಅಯ್ಯೋ. ಲಡಾಯಿ. ಓಕೆ ಗೈಸ್, ಒಂದು ಈತ್ ನಮ್ಮನ ಊರುಡಾಯಿನಂಚಿನ ಕೆಸರು ಒಂಜಿ ವ್ಲಾಗ್. I hope ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಅಂತ ಇಷ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಆದ, ವಿಡಿಯೋ ಕೊಂಚ ಲೈಕ್ ಮಲ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಟಾಟಾ, ಟೇಕ್ ಕೇರ್, ಬಾಯ್.